Guys, there is good news in 2025. Cash with the paste and the pardon. So, guys, try Maltamal teeth dry and delicious chicken roll ready. Today, guys, I think Mara Nimulo on the left. Hello guys, welcome back to a new vlog. ಮಾತಿರಲ್ಲ ಏನಡ ಬರನಿ ಕಮೆಂಟ್ ಬರೀತಾನೆ ಈರ್ನ ಚಿಕನ್ ರೆಸಿಪಿ ಅಪ್ಪ ಅಂದೆ ಮನ ಯಾನ್ ಖಾಲಿ ಮಾಡೇನ ಪತ್ಪದ ಉಪ್ಪು ಮಲ್ತಿದ್ದು ಬುಡಿಯಾರ ಅಂತ ಖಾಲಿ ಆತೆ ಮಲ್ದಿನ ತಾಯಿ ಚಿಕನ್ ರೆಸಿಪಿ ಏನು ಅಂತೀರ ಬನ್ನಿ ಕಮೆಂಟ್ ಒಂಜಿ ಬಾಡ್ದೇರೆ ಪುನಃ ಚಿಕನ್ ರೆಸಿಪಿ ಮಲ್ಪೊಡೆ ಬಂದೆ ಸೊ ಅಂಚ ಐನಿ ಆನಿಗಲಿಗೆ ಚಿಕನ್ ಉರುವಲ್ ಚಿಕನ್ ಎಂಚ ಮಲ್ಪುನಂದೆ ಅಂತ ಜವ ಆನಿಗಲಿ ಮಲ್ತಿದ್ದೀನಿ ತುಲ ಈಗ ಬೋಡಾಪಿನ ಐಟಮ್ ರೆಡಿ ಮಲ್ತೀತಾ ಆಲ್ರೆಡಿ ಐಕ್ ರೆಡಿ ಮಲ್ತೀವರೆ ಹೆಲ್ಪ್ ಎಂಕ್ ಅಸಿಸ್ಟೆಂಟ್ ಮೂಲು ಈ ನ್ಯೂ ಇಯರ್ಗೆ ಅಂತೂ ಒಂಚೂರು ಕುಕಿಂಗ್ ಚಾನೆಲ್ ಎಂಕಲ್ನ ಒಂಚೂರು ಇಂಪ್ರೂವ್ ಮಾಡ್ತಿದ್ದಿಲ್ಲ ಇತ್ತೆ ಕುಕಿಂಗ್ ಗಾಯ್ಸ್ ತುಲೆ ಐಕ್ ಬೋಡಾಬಿನ ಐಟಮ್ ಪೂರ ರೆಡಿ ಮಲ್ದಿದ್ದೇನೆ ಚಿಕನ್ ಐತು ಪಲ್ಲಿ ತುಲೆ ಸೊ ಗಾಯ್ಸ್ ಮುಲ್ತುಲೆ ನೆಟ್ ಒಂದು ಗರಂ ಮಸಾಲ ಪೌಡರ್ ಒಂದೊಂಜಿ 2 ಸ್ಪೂನ್ ಅದನ್ನ ಒಂದು ನಮ್ಮ ಟರ್ಮರಿಕ್ ಪೌಡರ್ ಒಂಜಿ ಅರ್ಧ ಚಮಚದಾತ್ ಅಂಚಿನಿ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅಂಚಿನಿ ಒಂಜಿ ಲಿಂಬೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ ಸ್ಪೂನ್ ದಾತ್ ಬಕ್ಕ ನಮ್ಮ ಒಂಜಿ ಕ್ಯಾಶ್ಯೂ ನಮ್ಮತ್ತೆ ಒಂದು ರಡ್ಡೆ ಒಂದು ಮಲ್ದಿತ್ತ ಇಂಕಲೊಂಜಿ 15 ಮುಟ್ಟ ಕ್ಯಾಶ್ಯೂ ಪಾಡ್ದು ಅವೇನೊಂಜಿ ಪೇಸ್ಟ್ ಮಲ್ಪರುಂಡು ಸೊ ಈತೆ ಐಟಮ್ ಬೋರ್ಡ್ ನಮಕ್ ಬಕ್ಕೇನೆಲ್ಲ ಇತ್ತಂದ ಬಕ್ಕ ಮಿಸ್ ಆಗಿತ್ತು ಬಕ್ಕ ಬಂದ್ಪೆ ಇಂಚಿ ನಮ್ಮ ಪೂರಣ ದಾಲ್ ಒಂದುಂಡು ಅಲ್ಲಿ ದಾಲ್ ಸಾರು ಮಲ್ಪರೆ ಜೀತೋಲ್ ಆಲ್ರೆಡಿ ಒಂದು ದಾಲ್ದ ಬದರಣದಿ ಮಸೂರ್ ದಾಲ್ ಅಲ್ಲಿ ದಾಲ್ ಸಾರು ಮಲ್ಪೊಲ್ಗೆ ಒಂಚೆ ಯಾನ ಚಿಕನ್ ಉರುವಲ್ ಮಲ್ಪೆ ಸೊ ಗಾಯ್ಸ್ ಇತ್ತು ನಮ್ಮ ಚಿಕನ್ ಮ್ಯಾರಿನೇಷನ್ ಮಲ್ಪುಗ ಸೊ ಸುರು ಕೈಕ್ ನಮ್ಮ ಉಪ್ಪುಂಡು ಚಿಕನ್ ಗೆ ನೋಡು ತೂಲೆ ಗಾಯ್ಸ್ ಮೇರೆ ಅಟ್ಟಿಲ್ ಮಲ್ಪುನ್ಗೆ ಮೇರೆಗೆ ಉಪ್ಪು ಉಂಡು ಅವೇ ಗೊತ್ತು ಸೊ ಗಾಯ್ಸ್ ನಮ್ಮ ಒಂಚೂರು ಈಗ ಉಪ್ಪು ಪಾಡ್ಗ ಚಿಕನ್ ಒಂಚೂರು ಒಂದು ಅರ್ಧ ಸ್ಪೂನ್ ಆತ್ ದೇವರೇ ಉಪ್ಪದ ಖಾರ ಅಲ್ಪಚ್ಚಿ ಮಾ ಯಾವಿ ಬೋಡನ್ನ ಪಾಡಲಿ ಎಂಕಂಚಾಲ ಪರ್ಫೆಕ್ಟ್ ಓಕೆ ಗೈಸ್ ಏನು ಉಪ್ಪು ಪಾಡಿ ಆಲ್ರೆಡಿ ನೆಕ್ಸ್ಟ್ ನಮ್ಮ ಮಂಜುಳದ ಪೊಡಿ ಪಾಡ್ಗ ನೆಕ್ಸ್ಟ್ ಗರಂ ಮಸಾಲ ಈ ಕಡೆ ಪಾಡ್ದಿತ್ತಿನ ಬೆಳ್ಳುಳ್ಳಿ ಅಂಚನೆ ನಮ್ಮ ಈ ಕಡೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ದಿತ್ತಿನ ಸಾರಿ ಇನ್ನು ರೆಡಿ ಜೋಕುಲು ಬರ್ತದೆ ನಮಕ್ ಇಂಟರಪ್ಟ್ ಮಾಡ್ತೀರಿ ಸೊ ನೆಕ್ಸ್ಟ್ ನಮ್ಮ ಲಿಂಬೆ ರಸಂ ಪಾಡ್ದು ನಮ್ಮನೆ ಮಿಕ್ಸರ್ ಮಲ್ಪ ಎಡ್ಡೆ ಮಲ್ತದೆ కొంచెం అసిస్టెంట్ దాని హెల్ప్ మల్పజేరు అసిస్టెంట్ బత్తరు హెల్ప్ మల్పరు రెడ్డి జోకులు బత్తు అగలిన తాను సమాధానం భక్తులు ಓಕೆ ನಮ್ಮ ಅಂಚನೆ 20 to 25 minutes ಮುಟ್ಟ ಬುಡ್ಕ ಯಾನು ಮಲ್ಪರಂಡತಿ ಓ ಐಟಮ್ ಮಲ್ಪು ಅಣ್ಣ ಮಲ್ಪು ಜಾತಿ ಮಲ್ಪರೆ ಪೂರ ಮಲ್ಪು ಅಣ್ಣ ಇದು ಯಾವ ಏನಪ್ಪ ನಾ ವಿಷಯ ನಮ್ಗೆ ಗೊತ್ತುಂಡೆ ಇವರ ಮದ್ಮೆ ಪಕ್ಕ ಯಾನ್ ಮಲ್ಪರೆ ಪೋಂಡ ಪಕ್ಕ ಯಾನೇ ಮಲ್ತಂದು ಪುಡಪು ಸೊ ಐಕ್ ನಮ್ಮ ಐಕುಲ ಕೈ ಬಾಡುಜ ಈಗ ಆಗಲೇ ಇತ್ತೆ ಮಲ್ಪೆರತ್ತ ಅಂಚೆ ಬುಡ್ಪಿ ನಮ್ಮ ಮಲ್ಪಾಡು ನಮ್ಮ ಪುರ ಏನ ಪಂಡೆ ನಮಗ್ ಬರ್ಪುಜಿ ಅಂಚೆ ಬಂಡ ನಮ್ಮ ಓಕೆ ಎಂದು ಕೇಂದ್ರ ಮನಿ ಬಂದೆ ಕುಲ್ಲ ಆತಿ ಗೊತ್ತಾಂಡೆ ನಾನು ಚಿಕನ್ ರೆಸಿಪಿ ಮಾಡ್ತಾ ನಮ್ಮಲ್ಲಿ ಪುಡುದ್ಲ ಇತ್ತು ಜೋಲು ಗೊತ್ತಾಂಡೆ ಇತ್ತ ಬಾರಿ ಅಂಬಕ 5 ವರ್ಷ ನಮ್ಮಲ್ಲಿ ದಿಕ್ಕೆ ಸ್ವಲ್ಪ ಕೋರಿ ಬೇಕು ಅಂತೆ
भाषण कुछ ज्यादा नहीं हो गया ये? मतलब कुछ भी ಅವು ಗೊತ್ತ ನನಗೆ ಅಮ್ಮನ ಪೇರ್ ಪಾರ್ನೆ ಬುಡ್ನೆ ಆತೇನ ಏನು ಅಮ್ಮನ ಬೇರೆ ಬಿಟ್ಟು ಅದೇ 500 ವರ್ಷ ಅವ್ರದ್ದು ಸರಿ 500 ವರ್ಷದ ಹೋಗಿ ಜಿಕ್ಕದ ಬರ ಇಟ್ಕೊಂಡು ನೀವು ಕೊರಿ ಹೋಯ್ಪೋ ಅಂತ ಏ ರಮ್ಮ ಬೇಪೋ ನೀರು ಅಮ್ಮ ಕಾತ ನಿಂತಾರೆ ಅಂತ ಕರೆಕ್ಟ್ ಬಣ್ಣ ಮಂಜಲೆ ಕೊಡ್ಲಿ ಅವೇ ಹೆಚ್ಚಿಲ್ಲ ಬಣ್ಣ ಮಂಜಲೆಗೆ ಹೆಂಗ್ ಬಣ್ಣ ಮಂಜಲೆ ಬಾರಿ ಫೇವ್ರೇಟ್ ಅದಾಗಿನ್ನ ಮಲ್ಪನೆಲ್ಲ ಮುಸುಂಟಿರು ಮಲ್ಪನೇನ ಯಾರು ಹೆಲ್ಪ್ ಅಂತಂದ ಅಮ್ಮಗೆ ಏನಿತ್ತೆ ಫೋನ್ ಮಾಡ್ತಿದ್ದು ಅಮ್ಮ ಇಜ್ಜಿ ರಂಚ ಮೊಲುತ್ತೆ ಜಾಸ್ತಿ ರೈತೊಂದು ರಾವದಲ್ಲೂ ಓಕೆ ಗಾಯ್ಸ್ ಇದು ನಮ್ಮ ನನದ್ದೀತಿ ಮುಂಚಿನ ಇದು ಪೇಸ್ಟ್ ಮಾಡ್ಕೊಡು ಊರನ್ನ ಪೇಸ್ಟ್ ಮಾಡ್ತಾರೆ ಮೊದಲಿನ ಬಡಿಸ್ತಾಬೇಕು ಅವನುಂಡದ ಮಿಕ್ಸಿ ಕಿನ್ನೆ ಮಿಕ್ಸಿ ಮಲ್ಪಲೆ ಐಡೆಂಡೆ ಆಪಣ ಓಕೆ ಕಿನ್ನೆ ಮಿಕ್ಸಿ ಮಾಡ್ಕೊಡುಗೆ ನನ್ನ ಯಜಮಾನಿನ ಆರ್ಡರ್ ಆಗ್ತದೆ ನಮ್ಮ ಇಜ್ಜಿ ಬಂದ್ರೆ ಬುಜಿ ಅದಕ್ಕೆ ಒಂದು ರೆಸ್ಪೆಕ್ಟ್ ಕೊಡ್ತು ನಮ್ಮ ನಮ್ಗ ಅವೇ ನೀರ್ ಪಾಡ್ಲಿ ಪೇಸ್ಟ್ ಮಲ್ಪ ನೀರ್ ಬಿಡ್ಚ ಅಂತೆ ಜಾಸ್ತಿ ಬರ್ತಿಂದ ಆತ ಗೊತ್ತಾಗ ನನಗೆ ನಿಮಗೆ ಗೊತ್ತದಾ ಸಾರಿ ದಾದಪ್ಪ ಸಾರಿ ಓಕೆ ಗಾಯ್ಸ್ ಇತ್ತು ನಮ್ಮ ನನದ್ದೀತಿ ಮುಂಜಿ ಮಾಡೋದಿಲ್ಲ ಒಂದು ವರಣ ಇದು ಪೊಗ್ಗುಜಿ ಸೊ ಗ್ರೈಂಡ್ ಮಂತಂದ್ಲೆ ಏತ್ ಪೊಗ್ಗುಣ ಅದು ಪಡ್ಗ ಸೊ ಇದನ್ನ ಯಾಕೆ ಪಡ್ಗ ಚೂರು ನೀರು ಪಡ್ಗ ಚೂರ್ ಪಾಡ್ಲೆ ಅವ್ರು ಅಟ್ಟುಂಡಿ ಜಿಡ ఆడుకున్నాడు బాలేండు చూరు పాడు పని ఐక్కే ಗೊತ್ತಾಂಡಾ ಆವಡಂಚನೆ ಒಂದು ಮಿದ್ದಿಲೆ ಇದು ಹ್ಯಾಂಗ್ ಗ್ರೈಂಡ್ ಮಾಡ್ಕೊರಡೆ ಸರಿ ಗಾಯ್ಸ್ ಗ್ರೈಂಡ್ ಪುರ ನಮ್ಮ ಪುರ ಆಪುಜಿ ಗ್ರೈಂಡ್ ಪುರ ಅಪುರ ಮಂತುಗಲ್ಪೋಲು ಸೊ ಗಾಯ್ಸ್ ನಮ್ಮ ಗ್ರೈಂಡ್ ಮಂದಿನೈತೆ ಮುಂಚಿದ ಪೇಸ್ಟ್ ಇರುತ್ತೆ ಪಾಡೋದಿಲ್ಲ ಓಕೆ ಗಾಯ್ಸ್ ಇದು ನಮ್ಮ ಈ ಕಡೆ ಸೋಕ್ ಮಲ್ತಿದ್ದಿನ ಕ್ಯಾಶ್ ಇತ್ತೆ ಗ್ರೈಂಡ್ ಮಲ್ಪೋಡು ಸೊ ಗ್ರೈಂಡರ್ ಮುರುಂಡು ಸೊ ನಮ್ಮ ಕ್ಯಾಶನ್ನು ಗ್ರೈಂಡ್ ಮಲ್ಪುಗ ಓಕೆ ನಮ್ಮ ಕ್ಯಾಶು ಗ್ರೈಂಡ್ ಲಾಂಡ್ ರೆಡಿ ಆಂಡ್ ಸೊ ಬಲೆ ಗಾಯ್ಸ್ ನಮಿತ್ತೆ ಚಿಕನ್ ಪೂರ್ವಲ್ ಮಲ್ಪುಗ ಬಲೆ ಬಲೆ ಅಪೂರ್ವ ಇಜ್ಜೋಲ್ ಮಾರೆ ಅಪೂರ್ವ ಜೋಕಲ್ ನಡಿಗೆ ಜೋಕಲ್ ಬುಲ್ಪನ ಹಠ ಮಟ್ರಾಸ್ ಹಠ ಮಾಡ್ತಾನಲ್ಲ ಅಲ್ಲೇ ಜ್ವರ ಆಯಿಗೂ ಸಂಜೆ ಒಟ್ರಾಸ್ ಜ್ವರ ಒಂದು ಹಠ ಮಾಡ್ತಾನಲ್ಲ ಸೊ ಒಂಚ ಬಾರಿ ಬಂಗ ಒಂದು ನಿಂಗೆ ಗೊರಿಯಾಗಿ ಮಲ್ಪದೆ ಬಟ್ ಸ್ಟಿಲ್ ಏನು ಟ್ರೈ ಮಲ್ಪೆ ನೋಡಿ ತಾರ್ಪಣ ಆಗ್ತದೆ ಬೆಸ್ಟ್ ಆ್ಯಕ್ಚುಲಿ ನಮ್ಮ ಒಂದು ಐಟಮ್ ಇಜ್ಜಿ ಗೀ ಇತ್ತಂಡ ಆ್ಯಕ್ಚುಲಿ ಮಸ್ತ್ ಬೆಟರ್ ಗೀ ನಮ್ಮ ಕಾರ್ಯ ಅದು ನಿಂಗೆ ಅಂದಾಜಿನ ಮಂದಜ ಸೊ ಗೀ ಇಜ್ಜಿ ನಮ್ಮಡ ಐಕ್ ನಮ್ಮ ಎಣ್ಣೆ ಮಲ್ಪು ತಾರದೆಣ್ಣೆ ತುಂಡ ತಾರದೆಣ್ಣೆ ಮಲ್ಪುವ ಗೀ ಇತ್ತನ್ನ ಬಕ್ಕಲಡ್ಡೆ ಟೇಸ್ಟ್ ಬರ್ಕೊಂಡು ಸೊ ಗಾಯ್ಸ್ ನೆಕ್ಸ್ಟ್ ಒಂಜಿ ಪ್ಯಾನ್ಗೆ ತಲ್ಲನೆ ಪ್ಯಾನ್ಗೆ ಎಣ್ಣೆ ಬಾಡ್ಗೆ ನಮ್ಮಡ ಆಲ್ರೆಡಿ ಪಂಡೆ ಗೀ ಇಜ್ಜಿಂದು ಸೊ ಒಂಚ ನಮ್ಮ ಎಣ್ಣೆ ಮಲ್ಪುನು ಸೊ ಗಾಯ್ಸ್ ಇದೆ ಎಣ್ಣೆ ಕಾಯ್ದಿದೆ ಸೊ ಗಾಯ್ಸ್ ಎಣ್ಣೆ ಕಾಯ್ದಿದೆ ಐಕ್ ನಮ್ಮ ಇತ್ತೆ ಪೇಸ್ಟ್ ಮಲ್ತಿದ್ದಿನ ಚಿಲ್ಲಿನ ಬಾಡ್ಗ ಚಿಲ್ಲಿ ಪೇಸ್ಟ್ ಪಾಡೋದಿಲ್ಲ ನೆಂಚಿನ ನಮ್ಮ 5 ನಿಮಿಷ ಅದನ್ನ ಒಂದು ಪೋಡು ಒಂದು ಕಾಯಿ ಇಡವು ಇನ್ನು ಎಂಕಲ್ಲ ಮೇನ್ ಶೇಪ್ ರೆಸ್ಟ್ಗೆ ತಂದಿರು ರೆಸ್ಟ್ ಪಾಪ ಅಲ್ಲಿಗೆ ಪಾಪ ಜೋಕ್ಲಿನ ಏನು ಬರ್ತಾನ ನಾಂಡೆ ಇದನ್ನ ಎನ್ನ ಬೇಲೆ ಇತ್ತು ನಾವು ಅಂಡ ಇನ್ನು ಹಾಲು ಬೇಲೆ ಅಂತಂದಲ್ಲ ಅವು ಜೋಕ್ಲಿ ಬರ್ತಾನ ಸೊ ಗಾಯ್ಸ್ ತೋಲಿ ಒಂದಿತ್ತೆ ಆಲ್ಮೋಸ್ಟ್ ಬೆಚ್ಚಾಂಡು ಇಟ್ಟ ಕಾಯಿಂಡು ಅವತ್ತಿ ಘಾಟ್ ಬರೋದುಂಡು ಸೊ ನೆಕ್ಕಿತ್ತು ನಮ್ಮ ಈ ಕಡೆ ಮ್ಯಾರಿನೇಷನ್ ಮಾಡ್ತಿದ್ದಿನ ಚಿಕನ್ ಇತ್ತೆ ಪಾಡ್ಗ ಗ್ಯಾಸ್ ಒಂಚೂರು ಮೆಲ್ಲದಿಕ್ಕ ಮ್ಯಾರಿನೇಷನ್ ಮಾಡ್ತೀನಿ ಚಿಕನ್ ಪಾಡೋದಿಲ್ಲ ಇಕ್ಕೆ
ಮತ್ತು ಮ್ಯಾರಿನೇಷನ್ ಮಲ್ದಿನ ಚಿಕನ್ ಪಾಡಿ ಮತ್ತು ಒಂದೇನು ಚೂರು ಮಿಶ್ರಣ ಮಲ್ಪಗ ಮತ್ತು ಒಡ್ಡೆ ಒಯ್ತ ನಡು ಫುಲ್ ಮಿಕ್ಸ್ ಆಂಡಿತ್ತೆ ಚಿಕನ್ ನಿಂಚಿನ ಚೂರು ಒಂದು 5 ನಿಮಿಷ ಇಂಚಿನ ಬೇರೆ ಬಿಡ್ಕ ಸೊ ಗಾಯ್ಸ್ ಒಂಜಿ 5 ನಿಮಿಷ ಆಯ್ಬಕ್ಕ ನಮ್ಮೈತೆ ಈ ಪೇಸ್ಟ್ ಮಲ್ದಿದ್ದಿನ ಕ್ಯಾಶುದ ಪೇಸ್ಟ್ ಅನ್ನತ್ತೆ ಪಾಡಂದಿಲ್ಲ ಮತ್ತೆ ಒಂದೇನಂಚೂರು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪಗ ಓಕೆ ಗೈಸ್ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತಿಯೇ ನಾನು ಒಂಚೂರು 10 ನಿಮಿಷ ಒಂಜಿ ಬೇರೆ ಬಿಡ್ಕ ಓಕೆ ಬಾಯಿಗೆ ಪುಗ ಗೈಸ್ ತೋರಿ ಲಾ ಈ ಕಡೆ ಬೇಯನುಂಡು ಮತ್ತೆ ನಮ್ಮ ಟಮಾಟ ಡ್ರೈ ಮಲ್ಪೊಡು ಅಪರ ಬರ್ತೀಯ ಇಲ್ಲಿ ಹೆಂಚ ಕಮ್ಮಿನ ಎಟ್ಟೆ ಕಮ್ಮಿನ ಬರೋದು ನಡ ತುಪ್ಪ ಇತ್ತನ ಬಕ್ಕಲ್ಲ ಆಯ್ಕೆ ಬೈದು ಅನ್ನದಾದ ಅಲ್ಪ ಪುಣ್ಣ ಮಾಡೈತೆ ಇನ್ನು ಕಂದಿಲ್ಲ ನಮ್ಮ ಸುಗ ಇತ್ತು ನನ್ನ ಡ್ರೈ ಆವಡು ಫುಲ್ ಡ್ರೈ ಆವಡು ಸುಗ ಇಸ್ತುಲಿ ಡ್ರೈ ಮಲ್ತೆ ಮಲ್ತೆ ಈತ ಡ್ರೈ ಆಂಡ್ ಈತ ಡ್ರೈ ಆವಡು ಈತ ಡ್ರೈ ಆವು ಏತ್ ಡ್ರೈ ಆಂಡ್ ಆತ ನಮಕ್ ಕಮ್ಮಿನ ಗಂಟೆ ಬರ್ಕೊಂಡು ಟೇಸ್ಟ್ ಲೆಟ್ಟೆ ಬರ್ಕೊಂಡು ಎಟ್ಟಾದ ಅದು ಆ್ಯಕ್ಚುಲಿ ಸತ್ಯವನ್ ಸೊ ಗಾಯ್ಸ್ ಇತ್ತೆ ನಮ್ಮ ನೆಕ್ಸ್ಟ್ ನಮ್ಮ ಐಕಿತ್ತೆ ಗಾರ್ನಿಶ್ ಮಲ್ಪಡು ಅಂದೆ ನಮ್ಮ ಗೀ ಒಂಜಿ ಪಂದು ಕೆಟ್ಟು ನಮ್ಮ ಐತೆ ನೆಕ್ಸ್ಟ್ ಸ್ಟೆಪ್ ಗಾರ್ನಿಶ್ ಮಲ್ಪರೆ ಬೋಡಾಪಿನ ಐಟಮ್ ಏನೇನು ಬಂದಾಗ ಬೇರೆ ಸೊಪ್ಪು ಒಂಚಿನ ಕ್ಯಾಶ್ಯೂ ಬಕ್ಕ ನಮ್ಮ ಒಂಜಿ ಬ್ಯಾಡ್ಗಿ ಮೆಣಸು ನಾನು ಹಿಡ್ದು ಒಂಜಿ ಐನಿಜಿನ ಆಜಿ ನಿಗೆ ಎದ್ದು ಬಿಡೋದು ಪಾಡ್ಲಿ ನಮ್ಮ ಒಂಜಿ ನಾರಾಯಣ ಪಾಡುವ ಸೊ ಬಲ್ಲಿತ್ತೆ ಗಾರ್ನಿಶ್ ಮಲ್ಪರೆ ಐಟಮ್ ರೆಡಿ ಮಲ್ಪುಗ ನಿಗುಲ್ ಮಾತ್ರ ಗಾಯ್ಸ್ ನಿಗುಲ್ ಮಾತ್ರ ನೆನಪುಡು ಗೀ ಒಂಜಿ ಕಲ್ಲೆ ಎಂಕಲ್ ನೆನಪುಂಡು ಗೀ ಕಂಡ್ರೆ ಸಾರಿ ನಿಗುಲು ಗೀ ಕಲ್ನೆ ಗೀ ಗಂಡ ಬಕ್ಕಲ ಒಡ್ಡೆ ಕಮ್ಮಿ ಟೇಸ್ಟ್ ಬರ್ಕೊಂಡು ಓಕೆ ನಮ್ಮ ಬಾಜನ ರೆಡಿ ಇತ್ತೈತೆ ಎಣ್ಣೆ ಬಾಡ್ಗ ಅಲ್ಲಿ ಗಾಯ್ಸ್ ಎಣ್ಣೆ ಬಾಡ್ಯ ನಮ್ಮ ಇತ್ತಂಜಿ ಮತ್ತು ಕ್ಯಾಶು ಬಾಡ್ಗ ಒಂಜಿ ನೆಂಟು ಏತುಂಡ ಲೆಕ್ಕ ಬರೊಂದಿಜ್ಜಿ ತೇಬನ್ ನಮ್ಮ ಅಂತ ಪುಡಿ ಪುಡಿ ಆತ ನಿಗುಲು ಇಡೀ ಇತ್ತನ ಒಂಜಿ 10-15 ಪಾಡ್ಲಿ ಮತ್ತೆ ಲೋ ಫ್ಲೇಮ್ ಇದು ಮಲ್ಪಲೆ ಮತ್ತೆ ಗೋಲ್ಡನ್ ಕಲರ್ ಬರೋಡಿತ್ತೆ ಗೈದಲ್ಲಿ ಇಂಚ ಒಂಚೂರು ಬ್ರೌನ್ ಕಲರ್ ಬತ್ತಿ ಬಕ್ಕ ನಮ್ಮ ಬೇವರ ಸೊಪ್ಪು ಪಾಡ್ಗ ಬೇರೆ ಸೊಪ್ಪು ಆ್ಯಕ್ಚುಲಿ ಚಿಕನ್ ಉರುವಲ್ಲಿ ಕೆಟ್ಟ ಟೇಸ್ಟ್ ನಮಕ್ ಬೇರೆ ಸೊಪ್ಪುದ ಬರ ಕಮ್ಮಿ ನಡಿ ಮತ್ತೆ ನಮಗೆ ಕೆಟ್ಟ ಟೇಸ್ಟ್ ಅಂತ ತೋಜು ನಾವು ಯಾಕಂದ್ರೆ ಏನು ಹೋಟೆಲ್ ಫೀಲ್ಡ್ ಇತ್ತಿನೇ ಅಂಚೆ ನಮಗೊಂದು ಬಗ್ಗೆ ಅರಿವು ಉಂಡು ಏನು ಹೋಟೆಲ್ ಉಪ್ಪನಾಗಲ್ಲ ಹೆಂಗೆ ಮಸ್ತ್ ಇಷ್ಟ ಚಿಕನ್ ಉರುವಲ್ಲಿ ನಂಜಿ ಫೇವ್ರೇಟ್ ಡಿಶ್ ಒಂದು ಹೇಳ್ದು ಮ್ಯಾಂಗ್ ಇಲ್ಲ ಮಲ್ದ ಅಂಡ್ ಅದಾಗ ಐಟು ಅವು ಗೀಟ್ ಮಲ್ದಿನಿ ಅಂಡ್ ಆಯ್ತು ವೀಡಿಯೋ ಮಲ್ದಿಜಿ ಹಂಗೆ ಸೊ ಇನ್ನು ವೀಡಿಯೋ ಮಲ್ಪಕ್ಕಂತ ಬಿದಾಡ್ನಾಗ ಇಲ್ಲಿ ಅಡ್ಗೆ ಇತ್ತಿಜಿ ಬಟ್ ಏನೈತೆ ಎಣ್ಣೆ ಒಂದು ಐಟ್ ಸುಧಾರ್ತಂದಿಲ್ಲ ನೆಕ್ಸ್ಟ್ ನಮಕ್ ಘಾಟಿ ಮೆಣಸು ಒಂಜಿ 4-5 ಘಾಟಿ ಮೆಣಸು ಬಾಡ್ಗ ಕಮ್ಮಿನ ಬರೋದುಂಡು ಗಾಯ್ಸ್ ಸೊ ಫೈನಲಿ ನಮ್ಮ ರೆಡಿ ನಮ್ಮ ಎತ್ತೆ ಒಂದೇನು ನಮ್ಮ ಯಾಕೆ ಡ್ರೈ ಮಲ್ದಿದ್ದೀನ ಚಿಕನ್ ಕಿತ್ತೆ ಪಾಡ್ಗ ಸೊ ಗಾಯ್ಸ್ ಫೈನಲಿ ನಮ್ಮ ಚಿಕನ್ ರೆಡಿ ಒಂದು ಇಂಚಿನ ಮಿಕ್ಸ್ ಮಲ್ಪುಗ ಲಾಯ್ಕ್ ಮಾಡ್ತಿದ್ದು ನಮ್ಮ
ಚಿಕನ್ ಉರುವಲ್ ನಾನು ಸರ್ವ್ ಮಲ್ಪೆ ತೋಲಿ ಇಂಚಾತ ನಂದಿಗಳು ಇಲ್ಲಿ ನಮ್ಮ ಡಿಲೀಷಿಯಸ್ ಚಿಕನ್ ಉರುವಲ್ ರೆಡಿ. ಏರ್ಪುರ ಹಿಂಗೆ ಅಡಿನ ಮಗರ ಬರ್ಪುಜಿ ಅಂತಾರ ತೂಲಿ ಇತ್ತೆ ನಮ್ಮ ರೆಡಿ ಚಿಕನ್ ಉರುವಲ್ಲಿ. ಸೊ ಫೈನಲ್ ಇತ್ತೆ ನಾನು ಅಪೂರ್ವ ಟೇಸ್ಟ್ ತೋಜಪ್ಪಾಗ ಇಂಚಾತ ನಂದು ಅಪೂರ್ವ ರಿಯಾಕ್ಷನ್ ಚೊಪ್ಪು ಕಬಲಿ. ಅಪೂರ್ವ ನಿನಗಾಗಿ ನಾನು ಮಾಡಿದ್ದೇನೆ ಚಿಕನ್ ಉರುವಲ್, ಹೇಗೆ ಆಗಿದೆ ನೋಡು. ಸತ್ಯನಾ? ಓಕೆ ಗಾಯ್ಸ್ ತುಲೆ ಎನ್ನ ಬುಡೈದಿಗೆ ಸೋಕಾತನಿಗೆ ವೆಲ್ಕಮ್ ತುಲೆ ಗೈಸ್ ಒಳ್ಳೆ ಟೇಸ್ಟ್ ಕೊಡುತ್ತೆ. ಬಕ್ಕಲ್ ಬಕ್ಕಲ್ ಬತ್ತು ಮುಕ್ಕು ತುಲಿಸ್ ಮುಕ್ಕಿಸ್ ಕೆಲ ಮುಕ್ಕಿಯಲ್ಲಿ ಅಪೂರ್ವ ತುಲಿ ನಮ್ಮ ಗ್ಯಾಸ್ ಬರೋ ಅವಸ್ಥೆ ಇಂಚಾತನೆ ಬಕ್ಕ ಮಲ್ಲೆ ಜಾವ್ ಕ್ಲೀನ್ ಮಲ್ಪೊಲಿ. ಸೊ ಗಾಯ್ಸ್ ಫೈನಲಿ ನಮ್ಮ ರೆಸಿಪಿ ತಯಾರಿ ಬರೀ ಶೋಕಾದ್ರೆ ಎಲ್ಲ ಟೇಸ್ಟ್ಗೆ ಯಾನ್ ಮಾಡ್ದೆ ಮನ್ಪಿನಂತ ಅಪರೋಡಿಗೆ ನೆಂಜಾದ್ರ ಬಿಹೈಂಡ್ ದ ಸೀನ್ ಪಾಡುದಾರೆ ಇದು ಒಂಜಿ ಸೀನ್ ಒಂಜಿ ಪಾಡ್ರ ಬಂದಿದ್ದಾರೆ ಪಾಡೋರು. ಓಕೆ ಬಿಹೈಂಡ್ ದ ಸೀನ್ಸ್ ಏನಂದ ಒಬ್ಬಕ್ಕೆ ಪಾಡುವಾನೆ ನಿಮಗೆ ಬೋನಸ್ ಕ್ಲಿಪ್ ಲಾಸ್ಟ್ ತೂಲಿ. ಸೊ ಇಂಚನೆ ಇಂಟ್ರೆಸ್ಟಿಂಗ್ ಚಿಕನ್ ರೆಸಿಪಿ ಅವಾರ್ಡ್ ಓಲ ರೆಸಿಪಿ ಅವಾರ್ಡ್ ನಿಗಲಿಗೆ ಯಾನ್ ಮಲ್ತಿನ ತೂವರ ಎತ್ತಂಡ ಕಮೆಂಟ್ಸ್ ಪಾಡ್ಲಿ ಶೆಫ್ ಶ್ರವಣ್ ಶೆಟ್ಟಿ ಮಲ್ಪುನ. ಸೊ ಐ ಇನ್ಸ್ಟ್ರಕ್ಷನ್ ಬೈ ಅಪೂರ್ವ ಆಬ್ವಿಯಸ್ಲಿ. ನಮ್ಮ ಅಲ್ಲಿನ ಇದು ಯಾನ್ ನಿಗಲಿಗೆ ಬಂದಿರ್ತಾರೆ ಮಲ್ಪ್ಲೆ ಇದು ಮಲ್ಪ್ಲೆ ಎಂದು ಅಪೂರ್ವನ ಇನ್ಸ್ಟ್ರಕ್ಷನ್ ಯಾನ್ ಮಲ್ತೀನಿ ಇಜ್ಜಿಲ್ಲ ಒಪ್ಪು ಆಕ್ಸೆಪ್ಟ್ ಮಲ್ಪೆ. ಸೊ ಗಾಯ್ಸ್ ವಿ ಹೋಪ್ ನಿಗಲಿಗೆ ಒಂದು ವಿಡಿಯೋ ಇಷ್ಟ ಆದಪ್ಪು ಎನ್ನುವ ಇಂಚನೆ ನಮ್ಮ ರೆಸಿಪಿದ ವಿಡಿಯೋ ನಿಗಲೆ ಬೋಡಿಸ್ತಂದ ನಿಗಳು ಕಮೆಂಟೆಡ್ ಪನ್ಲೆ ನಮ್ಮ ಮಲ್ಪ ಆಯ್ನಾದ್ರು ಟ್ರೈ ಮಲ್ಪ ಎನ್ನ ಅಮ್ಮ ಇಜ್ಜಿ ಇಲ್ಲಾಡು ಅರೆನ್ನೆ ಮೊಗ್ಗುಲು ಯಾನು ಸ್ಪೆಷಲ್ ಸ್ಪೆಷಲ್ ಅವೇ ಮಾತಿರ್ಲ ವಿಡಿಯೋ ಮಲ್ಪಲೆ ಚಿಕನ್ ರೆಸಿಪಿ ಮಲ್ಪಲೆ ಬಂದಿತ್ತೇರು ಯಾನ್ ಗಾಲಿ ಪತ್ರದೊಪ್ಪು ಮಲ್ತದ ಇರ್ ಗಾಲಿ ಪತ್ರದೊಪ್ಪು ಮಾತ್ರ ಮಲ್ದಿನಿ ಕದಲ ಮಲ್ಜಾರ. ಸೊ ಐಕ್ ಇನಿ ಯಾನಿ ಕುದ್ದು ಮಲ್ತೀನಿ ಒಂದಂತೆ ಅಪೂರ್ಣ ಹೆಲ್ಪ್ ಮಿಡ್ಲ್ ಮಿಡ್ಲ್ ಜಾರೆ ಮಲ್ದಿನಿ ಸತ್ಯ ಪ್ರಾಮಿಸ್. ಬಕ್ಕೊಂಜಿ ನಮ್ಮ ಸಬ್ಸ್ಕ್ರೈಬರ್ ಏಪಡಿ ಪಾಪ ಪೋಯ ವರ್ಷ ಮರುವಾಯಿ ಸುಕ್ಕಾಲ್ರಿ ಎಲ್ಲ ಕನ್ಫರ್ಮ್ ಅಂತೇರಿ. ಸೊ ಅವು ಕಂತೆಡ ಅವು ಕಂತೆಡ ನಮ್ಮ ಮಲ್ಪುಗ ಐತರ ರೆಸಿಪಿ ಮಲ್ಪೆ ಮರುವಾಯಿ ಸುಕ್ಕದಲ್ಲ. ವಿ ಹೋಪ್ ನಿಗಲಿಗೆ ಒಂದು ವಿಡಿಯೋ ಇಷ್ಟ ಆದಪ್ಪು ಎನ್ನುವ ಇಷ್ಟ ಆಯ್ತನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಸ್ತ್ ಮಸ್ತ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಗಾಯ್ಸ್ ನಿಗಲಿಗೆ ಒಂಜಿ ಗುಡ್ ನ್ಯೂಸ್ ಉಂಡು 2025 ನಿಗಲಿಗೆ ಒಂಜಿ ಗುಡ್ ನ್ಯೂಸ್ ಬಂದಾಗ ಇಂಕಲು ಲಾಸ್ಟ್ ಇಯರ್ ಇಂಕಲು ಕಟ್ಟಿದಿನ ಕಾಸು ಫ್ರಾಡ್ ಕೇಸ್ ನಮಕ್ ಕಾಸು ಪಿರ ಅಂದ. ಸೊ ಫೈನಲಿ ಅವು ಕಾಸು ರಿಟರ್ನ್ ತಿಕ್ಕಂಡ ಇನಿ ಬರ್ತನ ಫೈನಲಿ ನಿಗಲಿಗೆ ಒಂದು ಈ ವಿಡಿಯೋ ಇಷ್ಟ ಆದಪ್ಪು ಎನ್ನುವ ಇಷ್ಟ ಆಯ್ತನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂದ್ ಮಸ್ತ್ ಕಮೆಂಟ್ ಮಲ್ಪಲೆ ಸುರುಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಿನ ಬೆಲ್ ಬಟನ್ ಉಂಡೋ ಬೆಲ್ ಬಟನ್ ಒತ್ತಲೆ ಐಟ್ ಕೆಲವು ಬಂದ್ಪೇರೆ ಹೆಂಗೆ ಮನೆ ಲೈವ್ ಅನ್ನಾಗಿರೋ ನೋಟಿಫಿಕೇಶನ್ ಬರ್ಪೂಜಿ ಅವ್ರ ಆಲ್ ಅಂತಿಲ್ಲ ನಿಖಲ್ ಬೆಲ್ ಬಟನ್ ಒತ್ತನಾಗ ಐಟ್ ಆಲ್ ಅಂದ ಪುನಃ ಆಲ್ ನೋಟಿಫಿಕೇಶನ್ ಅಂತಿಲ್ಲ ಅದ ಪೂರ ನಿಗಲೆ ಬರ್ಕೊಂಡು ನಮ್ಮ ವಿಡಿಯೋ ಪಾಡ್ನೆ ಪೂರ. ಸೊ ಇನ್ನಿಗಿದೆ ಗೈಸ್ ನನ್ನ ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್ ಕೇರ್. ಬಿಹೈಂಡ್ ದ ಸೀನ್ಸ್ ದಾದ ಬಂದಾಗ ಯಾನ್ ಸುರುಕೋಲ ಗಾರ್ನಿಶ್ ಮಲ್ಪರೆ ಮಲ್ದಿನ ಅಲ್ಲಿ ಒಂದು ಐಟಮ್ ഞാനിത് ಆಲ್ರೆಡಿ ನೆಟ್ ಡಸ್ಟ್ಬಿನ್ ಪಾಡಿದೆ ನೆಟ್ ಕರೆಂಟ್ ಹೋಯ್ತು ಕ್ಯಾಶ್ ಪೂರ ಕರೆಂಟ್ ಹೋದ ಅವೇ ಬಿಹೈಂಡ್ ದ ಸೀನ್ಸ್. ಗಾಯ್ಸ್ ತುಲೆ ನಮ್ಮ ಮನಸ್ಸು ರೆಡಿ ಬಲೆ ಗೈಸ್ ನಮ್ಮ ಡೂನ್ಕಾ ಚಿಕನ್ ಉರುವಲ್ ತುಲೆ ಗೈಸ್ ಎಂಕಲ್ಲ ಮಾರಾಣಿ ಮೂಲು ಒಣಂದಲ್ಲೇ. How is it? So yummy, delicious. Thank you.